ಅಂಕೋಲ ಗಡಿಡ್ದು ರಾಮೇಶ್ವರ ಗಡಿ, ರಾಮೇಶ್ವರ ಗಡಿಡ್ದು ನೀಲೇಶ್ವರ ಗಡಿ, ನೀಲೇಶ್ವರ ಗಡಿಡ್ದು ತುಳುನಾಡ ಗಡಿ. ತುಳು ರಾಜ್ಯ 52 ಗಾವುದ ಪನ್ಪಿ ಮಂಜೇಶ್ವರದ ಅರಸು ದೈವಲೆನ ನುಡಿ ಕಟ್ಟಿದ ಪ್ರಕಾರ ತುಳುನಾಡು ಏತ್ ಮಲ್ಲ ಇತ್ತನ್ನು ಪನ್ಪುನನ್ನು ಅಂದಾಜು ಪತ್ತೊಲಿ. ಅಂಡ ಇಂಚಿಪ್ಪ ಮುಟ್ಟ ತುಳುನು ಲೆತ್ತುಕೆಯನ್ನ ಕ್ಲೀಜ್ಜಾಂಡು ಪಂಡ 2001 ಇಸವಿಡು ಯುನೆಸ್ಕೋ ತನ್ನ ವರದಿಡು ಮಾಜೊಂದಿಪ್ಪುನ ಭಾಸೆಲ ಪಟ್ಟಿಡು ತುಳುನು ಪಾಡುಂಡು. ಈ ಪೊರ್ತುಗಾನಗ ಈ ವಿಚಾರ ಮಲ್ಲ ಚರ್ಚೆ ಆಪುಂಡು. ವೀರೇಂದ್ರ ಹೆಗ್ಗಡೆರ್ನ ನೇತೃತ್ವಡು ವಿಶ್ವ ತುಳು ಸಮ್ಮೇಳನಲ ನಡಪುಂಡು. ಅವೆಡ್ದು ಬೊಕ್ಕ ತುಳು ಮನಸ್ಸುಲು ಎಚ್ಚರಾಯರೆ ಸುರುವಾಪ್. ತುಳುನು ತನ್ನ ನೆಲೊಟೆ ತೊರ್ತೊಂದಿಪ್ಪುನ ವಿಚಾರೊಲಿದ ಬಗೆಟ್ ಚರ್ಚೆಲ ಆಪ. ತುಳು ಅಳಿಯೊಂದಿಜ್ಜಿ ಪನ್ಪಿನೇನು ಲೋಕದೆದುರು ತೋಜಾವುಡು ಪನ್ಪಿ ಅಂಗಲಾಪುನು ತುಳುವ ಜವಣಿರು ಸಾಮಾಜಿಕ ಜಾಲತಾಣೊಳೆಡು ಅಭಿಪ್ರಾಯಪಟ್ಟೊನುವೆರು. ಆ ಪೊರ್ತುಡು ಸಾಮಾಜಿಕ ಜಾಲತಾಣಲು ಅಪಘಾತೆ ಬತ್ತಿನ ಪೊರ್ತಾದಿತ್ತನು. ಸೋಷಿಯಲ್ ಮೀಡಿಯಾಡು ಸೊರದೆರ್ತೊಂದಿತ್ತಿನ ಕಟ್ಟರ್ ತುಳುವೆರು ಒಂಜಾದು ವಾಟ್ಸ್ಆ್ಯಪಡು ಕೂಪೆಲೆನು ಮಲ್ತದು ನಮ ಒಂಜಿ ಪೊಸ ಕೂಟ ಕಟ್ಟೊಂದುಲ್ಲ ಪಂದು ಲೆಪ್ಪು ಕೊರಿಯರು. ಜೈ ತುಳುನಾಡು ಪನ್ಪಿ ಘೋಷವಾಕ್ಯ ಎಂಚಿ ಪಗೆಮಾನಿನ ಬಾಯಿಡಾಂಡಲ ಬರ್ಪುಲೆಕ್ಕ ಆವುಡು ಪನ್ಪಿನ ಉದ್ದೇಶದಿ ಒಂದು ಕೂಟೊಗು ಜೈ ತುಳುನಾಡು ಪನ್ಪಿ ಪುದರುದಿಯರು. ಜೈ ತುಳುನಾಡು ರಿಜಿಸ್ಟರ್ಡ್ ಕೂಟ ತುಳು ಭಾಷೆ, ತುಳು ಲಿಪಿ ಬೊಕ ತುಳು ಸಂಸ್ಕೃತಿದ ಒರಿಪುಗೋಸ್ಕರ ಬೇಲೆ ಮಲ್ಪುನಂಚಿನ ಒಂಜಿ ಕೂಟ. 2014 ಆಗಸ್ಟ್ 10 ಮುಲ್ಕಿಡು ಖಾಲಿ 10 ಜನಟು ಶುರುವಾಯಿನ ಈ ಕೂಟ 2015 ಆಗಸ್ಟ್ 10 ನೋಂದಾವಣಿಯಾದು ಇನಿಕಾನಗ ಅವೇತೋ ಸಾರ ಜನತ ಬೆರಿಬಲೊಟು ನಡತೊಂದುಂಡು. ಇನಿ ಮುಟ್ಟ ತುಳು ಭಾಷೆ ಬೊಕ್ಕ ತುಳುನಾಡ್ದ ಪರಪೋಕುಲೆನು ಒರಿಪೆರೆ ಗಾತ್ರ ಬಂಗ ಬರೊಂದುಂಡು. ಲಿಪಿ ಇಜ್ಜಂದಿನ ಭಾಷೆ ಪಂದೆ ಇಂಚಿಪ್ಪ ಮುಟ್ಟ ತುಳುವೇರು ಸೇರ್ಲೆಕ್ಕನೆ ಇಡೀ ಲೋಕ ಪನೊಂದಿತ್ತುಂಡು. ತುಳುಕು ಲಿಪಿ ಉಣ್ಣುಂದು ವಿದ್ವಾಂಸರೆಗೂ ಬೊಕ್ಕ ಕೆಲವು ಬ್ರಾಣೆರೆಗೂ ತೆರೆದಿತ್ತುಂಡು. ಈ ಪಾತೆರೆಗೂ ಇಂಬು ಕೊರ್ಪಿ ಲೆಕ್ಕ ಮಾಮಲ್ಲ ವಿದ್ವಾಂಸರಾಯನ ಡಾಕ್ಟರ್ ಪುಂಡೂರು ವೆಂಕಟರಾಜ ಪುಣಿಂಚಿತ್ತಾಯರು ತುಳುಟೆ ಬರೆಯಿನ ತುಳುಲಿಪಿ ಗ್ರಂಥೊಲೆನು ನಾಡ್ದು ಪತ್ತುವೆರು. ಈ ವಿಚಾರನು ತೆರಿನ ಜೈ ತುಳುನಾಡು ರಿಜಿಸ್ಟರ್ಡ್ ಕೂಟದ ಜವಣೆರು ತುಳುಲಿಪಿನ ಒರಿಪಾವನ ಬೇಲಿಗೆ ಜಪ್ಪುವೆರು. ತುಳುಲಿಪಿನ ಕಲ್ಪಾವೆರೆ ಬಿದಾಡುವೆರು. ತುಳುಲಿಪಿ ಕಲ್ಪಾದಿಲೆನು ಸೃಷ್ಟಿ ಮಲ್ಪುವೆರು. ಒಂಜಾತು ಜನಕ್ಕೂ ತುಳುಲಿಪಿ ಕಲ್ಪಾವೆರು. ಈ ತುಳುಲಿಪಿ ತರಗತಿಲು ವಾಟ್ಸಾಪ್ ಕೂಪೆಲೆನ ಮುಖಾಂತರ ಆನ್ಲೈನ್ ಇಡ್ಲ ನಡಪುಂಡು. ಅಂಚನೆ ವ್ಯವಸ್ಥೆ ಎಡ್ಡೆತ್ತಂಡ ಆಫ್ಲೈನ್ ಇಡ್ಲ ನಡಪುಂಡು. ನೆಕ್ ಸರ್ಟಿಫಿಕೇಟ್ ತಿಕ್ಕೊಂಡು ಉಂದ ತಂದೆ ಜೈ ತುಳುನಾಡ್ದ ಜವಣೆರು ತುಳುಲಿಪಿತ ಯುನಿಕೋಡುಗು ಬೋಡಾದು ತುಳು ಅಕಾಡೆಮಿ ದೊಟ್ಟುಗು ಸೇರಿದ ಬೇಲೆ ಮಲ್ದೆರು. ಮಾತೆರೆಗ್ಲ ತುಳುಲಿಪಿಟ್ಟು ಬರೆಯರೆ ಆಪು ಲೆಕ್ಕ ತುಳುಲಿಪಿ ಫಾಂಟ್ಲೆನು ಅಭಿವೃದ್ಧಿ ಮಲ್ದೆಣು. ಈ ಫಾಂಟ್ಲೆನು ಮೊಬೈಲ್ ಬೊಕ್ಕ ಕಂಪ್ಯೂಟರ್ದ ಎಡಿಟಿಂಗ್ ಆ್ಯಪ್ಡು ಗಲಸೊಲಿ. ಈ ಫಾಂಟ್ ಗಲಸೊಂದು ಬ್ಯಾನರ್, ಲೆಪ್ಪೋಲೆ, ಪುದರ್ ಪಲವೆ ಮಾತ ಮಲ್ಪೊಲಿ. ಜೈ ತುಳುನಾಡು ಬುಡುಗಡೆ ಮಲ್ದಿನ ತುಳುಲಿಪಿ ಫಾಂಟ್ಲು ತುಳುಬರವು, ಅಲ್ಲಿಗೆ, ಮಂದಾರ, ಪಿಂಗಾರ, ನನಲಾತು ಫಾಂಟ್ಲು ಬುಡುಗಡೆಗೆ ತಯಾರಾವೊಂದುಲ್ಲ. ತುಳುಲಿಪಿ ಕಲ್ಪಾವನೆತ ಬಗೆಟ್ ಕುಡೊಂಜಿ ವಿಷಯ ಪಂಡ ನಮಡ 300 ಜಾಸ್ತಿ ತುಳುಲಿಪಿ ಶಿಕ್ಷಕರುಲ್ಲೆರು. 30,000 ಜನ ತುಳುಲಿಪಿ ಕಲ್ದೇರು. 100 ಮಿತ್ತು ಆಫ್ಲೈನ್ ಕಜ್ಜ ಕೊಟ್ಯ, 350 ಜಾಸ್ತಿ ಆನ್ಲೈನ್ ಕಜ್ಜ ಕೊಟ್ಯ ನಡತುದುಂಡು. 5,000 ಜನ ತುಳುಲಿಪಿ ಪರೀಕ್ಷೆ ಬರಿತೇರು. ತುಳುಲಿಪಿ ಕಲ್ಪಾವನೆಕ್ಕೆ ಬೋಡಾದು ತುಳುಲಿಪಿ ಸಮಿತಿ ಮಲ್ದೇರು. ಐಕ್ TSC ತುಳು ಸ್ಕ್ರಿಪ್ಟ್ ಕಮಿಟಿ ಪಂದು ಲೆಪ್ಪುವೆರು. ಇತಿಹಾಸೋಡು ಮದೆ ಐನ ತುಳುಲಿಪಿನ ಒರಿಪಾರೆಗಾದು ಜೈ ತುಳುನಾಡು ಮಲ್ತೊಂದಿಪ್ಪುನ ಪೊರುಂಬಾಟ ಬಾರಿ ಮಲ್ಲವು. ಈ ತಂದೆ ಜೈ ತುಳುನಾಡು ರಿಜಿಸ್ಟರ್ಡ್ ಕೂಟ ತುಳು ಭಾಷೆ ಅಧಿಕೃತ ಆವುಡು ಎಡಮನೆ ಪರಿಚ್ಛೇದಗೂ ಸೇರೋಡು ಪಣದು ಮಸ್ತ್ ಬೇಲೆ ಮಲ್ದುಂಡು. ನೆಕ್ ಬೋಡಾದು ಟ್ವೀಟ್ ಅಭಿಯಾನೊಲೆನು ಮಲ್ದುಂಡು. ಐಟು ವರ 4 ಲಕ್ಷದಾತ ಜನ ಟ್ವೀಟ್ ಮಲ್ತದು ಟ್ರೆಂಡ್ ಆತುಂಡು. ತುಳು ಭಾಷೆ ಕಲ್ಪಾವನೆಕ್ಲ ಈ ಕೂಟ ಪುಣೆ ಒಂದುಂಡು. ಲೋಕೊಡಿತ್ತಿನ ಏರೆ ಅವಡು ತುಳು ಕಲ್ಪುವೆರಡ ಅಕ್ಲಿಗು ಆನ್ಲೈನ್ ಮುಖೇನ ಕಲ್ಪಾವನ ಕಜ್ಜ ನಡತೊಂದುಂಡು. ತುಳು ಲಿಪಿ ಬೊಕ್ಕ ತುಳು ಭಾಷೆನ ಕಲ್ಪವೊಂದಿಪ್ಪುನಿ ಧರ್ಮೊಗು. ಜೈ ತುಳುನಾಡ್ದ ಜವಣೆರಿಗು ತುಳುವೆ ಉಸುಲಾದುಂಡು. ಬೇತೆ ಬೇತೆ ಭಾಷೆಲೆನ ಶಬ್ದೊಲೆನ ಅರ್ಥೊಲು ಶುದ್ಧ ತುಳುಟು ತಿಕ್ಕೆರೆಗಾದು ಕೊಪ್ಪರಿಗೆ ಪನ್ಪಿನ ತುಳು ಆನ್ಲೈನ್ ಡಿಕ್ಷನರಿ ಬೊಲ್ಪುಗು ಕನದುಂಡು. ನೆಟ್ ಕನ್ನಡ, ಹಿಂದಿ, ಇಂಗ್ಲಿಷ್, ಮಲಯಾಳಂ ಇಂಚ ಬೇತೆ ಬೇತೆ ಭಾಷೆಲೆದ ಅರ್ಥೊಲುಲ್ಲ. ನೆಟ್ ಪದಕುಲು ತುಳು ಲಿಪಿಟ್ಲ ಉಲ್ಲ. ಬೊಕ ಉಚ್ಚಾರ ತೆರಿಯರೆ ಸೊರತ ರೂಪಲ ಕೊರ್ತುಂಡು. ಅಂಚನೆ ಗೇನಸಿರಿ ಪನ್ಪಿನವು ಜೈ ತುಳುನಾಡು ರಿಜಿಸ್ಟರ್ಡ್ ಕೂಟ ಅಭಿವೃದ್ಧಿ ಮಲ್ದಿನ ಒಂಜಿ ತಂತ್ರಾಂಶ. ಉನೆನು ಗಲಸದು ತುಳುಟು ಲಿಪಿ ಬರವು ಬರೆವುಲಿ. ಮಲಯಾಳಂ ಇಜ್ಜಿಂಡ ಕನ್ನಡೋಡು ಬರೆಂಡ ತುಳು ಲಿಪಿಗೆ ಬದಲಾಪುಂಡು. ಅಂಚನೆ
ಬರವು ಸರವು ಪನ್ಪಿನ ತುಳುಲಿಪಿ ಕಲ್ಪಾವನ ಆ್ಯಪ್ ಬೊಕ್ಕ ಟೆಲಿಬರವು ಪನ್ಪಿನ ಟೆಲಿಗ್ರಾಮ್ದ ಲಿಪ್ಯಂತರ ತಂತ್ರಾಂಶನು ಅಭಿವೃದ್ಧಿ ಮಲ್ದೆಡು. ಕೆಲವು ಸಬ್ದೊಲೆನು ತನ್ಕಲೆನ ಪುದರ್ಲೆನು ಊರುದ ಪುದರ್ಲೆನು ಬರೆಪಿನೆಂಚ ಅಂದು ತುಳುನಾಡದ ಮಾತೆರೆಗ್ಲ ತೆರಿಪಾವುನ ಅಭಿಯಾನನೆ ಬಲೆ ತುಳುಲಿಪಿಟ್ ಪುದರ್ ಬರಿಕ ತುಳುಪುರ್ಪ ಪನ್ಪಿ ಕಬಿತೆಲೆನ ಮಸ್ತಿರೆನು ತನ್ನಾಲ್ಮೆದ ಅಮೃತೋಚ್ಛಯದ ಲೆಕ್ಕುಡು ಬುಡುಗಡೆ ಮಲ್ದೆಡು. ಪೊರ್ಲು ತುಳುನಾಡು ಪನ್ಪಿನ ಗೋಡೆಡು ತುಳುನಾಡದ ಸಂಸ್ಕೃತಿನ ದೆರ್ತು ತೋಜವನ ಚಿತ್ರ ಬುಡ್ಪಾವನ ಕಜ್ಜ ಜೈ ತುಳುನಾಡದ ಪದುಕೆರ್ನ ಒಟ್ಟು ಸೇರಿಗಿಡು ಕುಡ್ಲ ಪೇಂಟೆಡು ನಡತುದುಂಡು. ನಮ್ಮ ಸಂಸ್ಕಾರನು ಲೋಕುಗು ತೆರಿಪಾವನ ಉದ್ದೇಶ ನೆಟ್ಟಿತ್ತನು. ಬಲೆ ದೈನಡ್ಕ ಪನ್ಪಿ ಅಭಿಯಾನ ಸುರು ಮಲ್ತದು ದೈನಡ್ಪುನ ಪಂತೊನು ಇನ್ಸ್ಟಾಗ್ರಾಮ್ ಮುಖೇನ ಮಲ್ತದು ಇನಾಮು ಕೊರ್ಪುನ ಬೇಲೆ ಮಲ್ತಡು. ಈ ಮುಖೇನ ನಮನು ತುಮ್ಮೊಂದಿನ ಪುಡಮಿ ಅಪ್ಪೆಗ್ ಸೊಲ್ಮೆ ಸಂದೈತ ಮಲ್ತದ. ಅಮೆರಿಕಾದ ಅರಿಜೋನಾ ರಾಜ್ಯದ ಟೆಂಫಿ ನಗರೊಡುಪ್ಪುನ ಪುತ್ತಿಗೆ ಮಠದ ದೇಲಂತಡೆ ಶ್ರೀ ವೆಂಕಟಕೃಷ್ಣ ಕ್ಷೇತ್ರಡು ಜೈ ತುಳುನಾಡು ರಿಜಿಸ್ಟರ್ಡ್ ಸಂಘದ ಮುತ್ತಾಲಿಕೆಡೆ ತುಳುಲಿಪಿಟ್ಟು ಪುದರ್ ಪಲವೆನು ಶ್ರೀ ಸುಗುಣೇಂದ್ರ ತೀರ್ಥ ಸ್ವಾಮೀಜಿ ಉದಿಪನ ಮಲ್ದೆರೆ. ಇಂಚೆನೆ ತುಳುನಾಡದ ಬೇತೆ ಬೇತೆ ಊರು ದೈವಸ್ಥಾನ ದೇವಲ್ಯೊಲಿನ ಪುದರ್ ತುಳುಲಿಪಿಟ್ಟು ಬರೆಪಾದಂಡು. ಇಂಚಿ ಪೊಗು ಲೇಲೇಲೇಗ ಪನ್ಪಿನ ಜೈ ತುಳುನಾಡು ಕೂಟದ ಸಾಂಸ್ಕೃತಿಕ ಕೂಟಲ ಉದಿಪನಾತಂಡು. ನೆತ್ತ ಮುಖೇನ ತುಳುನಾಡು ಭಾಷೆ ಸಂಸ್ಕೃತಿನ ಕಲೆತ ಮೂಲಕ ಮಾತೆರೆಗ್ಲ ಪಟ್ಟುನ ಅಂಗಲಾಪ ಉಂಡು. ಜೈ ತುಳುನಾಡು ತನ್ನ ಬೇಲೆಲು ಸಾಕಾರ ಆಯರೆಗಾದು ಬೇತೆ ಬೇತೆ ಎಗ್ಗೆಲಿನ ಮಲ್ತೊಂದುಂಡು. ಆ ಎಗ್ಗೆಲು ಕುಡ್ಲ ಬೆಂಗಳೂರು ಕಾಸರೋಡು ಒಡಿಪು ಬೊಕ್ಕ ಕಾರ್ಲ ಈ ಎಗ್ಗೆಲನ ಮುಖಾಂತರ ಅಂಚೆನೆ ಮಾತ ಎಗ್ಗೆಲಿನ ಒಟ್ಟು ಸೇರಿಗೆಡೆ ಆಟಿದ ಕಜ್ಜೊಲು ಕೆಡ್ಡಸ ತುಳುಲಿಪಿತ ಮಸ್ತಿರೆ ಕಾಲಕೋಂದೆ ನೆತ್ತೆರು ಉಂಬೋಲಿ ಅನಾಥಾಶ್ರಮಗೂ ಪಣವುದ ಬೆರಿಸಾಯ ಇಂಚ ಅವೇತೋ ಬೇಲೆಲು ನಡತೊಂದುಂಡು. ಅಂಚೆನೆ ನೇತ್ರಾವತಿ ಸುದೇವರಿಪವನ ಪೊರ್ಂಬಾಟೊಡ್ಲ ಪಾಲು ಪಡೆತಂಡು. ನವದುರ್ಗ ಲೇಖನ ಯಜ್ಞ ಕೋಟಿಗೀತ ಲೇಖನ ಯಜ್ಞ ಪನ್ಪಿ ಕಜ್ಜೊಲೆನು ತುಳುಲಿಪಿಟ್ಟು ಬರೆಪಿನ ಮೂಲಕ ಧಾರ್ಮಿಕ ಕಾರ್ಯೊಲೆದ ಭಾಗವಾದ್ಲ ಉಂಡು. ಈ 10 ವರ್ಷಡು ನಮ್ಮ ಕೂಟದ ಇದಮುಟ್ಟದ ಗುರ್ಕಾರನಕಲು ಪ್ರಶಾಂತ್ ಬಿರುವ ಅಶ್ವಥ್ ತುಳುವೆ ಅರುಣ್ ತುಳುವೆ ಸುದರ್ಶನ್ ಸುರತ್ಕಲ್ ವಿಶುಶ್ರೀ ಕೇರ ಉದಯ್ ಪೂಂಜ ಈ 10 ವರ್ಷನು ಪಿರ ತಿರ್ಗುದೊರ ತೂದು 11ನೇ ವರ್ಷಗೂ ಕಾರು ದಿವೊಂದು ಪುನ ಈ ಪೊರ್ತುಡು ತುಳುನಾಡ ಜನ ಮುಂದೆಲೆಗ್ ಎಂಕ್ಲೆನ ಬೇಲೆಲೆನ ಎತ್ತಾದು ನನದುಮ್ಮುಗು ನಿಕ್ಲೆನ ಮಾಮಲ್ಲ ಬೆರಿಬಲನು ಬಯಕೊಂದು ತುಳುವ ರಾಜ್ಯದ ಪೊರ್ಲೈಸಿರ ಪನ್ಪಿ ಲೇಸಿಗು ಜೈದ. ಇಂಚಿತ್ತಿನ ಪೆರ್ಮೆದ ಕೂಟುಗು 2021ನೇ ಸಾಲ್ದ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಕೊರ್ಪಿನ ವಿಶೇಷ ಸಂಘಟನಾ ಪುರಸ್ಕಾರ ಪನ್ಪಿ ರಾಜ್ಯ ಮಟ್ಟದ ಮಾನಾದಿಗೆಲ ತಿಕ್ಕದಂಡು. ಅವತ್ತಂದೆ 2022ನೇ ಸಾಲ್ದ ಸಾಧನಾ ರಾಷ್ಟ್ರೀಯ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಕಲು ಕೊರ್ಪಿನ ವಿಶೇಷ ಸಾಧನಾ ಪ್ರಶಸ್ತಿ ತಿಕ್ಕದನು ಪನ್ರೆ ಪೆರ್ಮೆ ಆಪುಂಡು. ತುಳುಕಾದು ಎಡ್ಡೆನೆ ಬೆಂದದು ಇನಿಕಾನಗ ಎಂಕ್ಲೆಡೊಪ್ಪ ಉಪ್ಪಂದಿನ ಜೈ ತುಳುನಾಡು ರಿಜಿಸ್ಟರ್ಡ್ ಕೂಟದ ಪದುಕೆರು ಕೂಟೊಗು ಮಲ್ಲ ಬೆರಿಬಲ ಆದಿತ್ತೆರು ಮೊಕ್ಕಲು ನಮ್ಮ ನೆಂಪುಡು ಏಪಲ ಇಪ್ಪುವೆರು. ತುಳುಕಾದು ತನ್ನ ಪೊರ್ತುನು ಕೊರೊಂದುಪ್ಪುನ ಜವಣೆರೆ ಕೂಡ್ದಿನ ಈ ಕೂಟುಗು ನಿಖಲು ಮಾತಾ ಸೇರೊಂದು ಜನಕುಲೆಗ್ ಗೇನ ಪುಟ್ಟವನ ಕಜ್ಜೊಲೆಗ್ ಬೆರಿಬಲ ಎರಡ ತುಳುಕು ಬೋಡಾಯಿನ ಮಲ್ಲ ಮಟ್ಟದ ಮಾನಾದಿಗೆ ತಿಕ್ಕುನ ದಿನ ದೂರ ಇಜ್ಜಿ. ಅಂಚೆನೆ ತುಳುವೆರು ಮಾತಾ ಒಟ್ಟಾಯಂಡ ತುಳು ರಾಜ್ಯ ಆವೆರೆ ಸಾಧ್ಯ ಉಂಡು. ಕಡೆಕ್ ನಿಖಲ್ ಮಾತೆರ್ಲ ತೆರೆಯುಡಾಯಿನಿ ಕೈಯಾರ್ದ ಅಜ್ಜೆರ್ನ ಕೆಬಿ ಪಾತೆರೊನು ಅಂಚಿ ತೆಲುಗೆರು ಇಂಚಿ ಕನ್ನಡೆರು ಎಂಚ ತಮಿಳೆರು ಮೆರೆಪೆರು ಕಣ್ಣೆದುರೆ ಕೇರಳಲ ಕೆಲೆಪುಂಡು ಎನ್ನ ತುಳುನಾಡು ಬುಲಿಪುಂಡು.